ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವಲು. ವರ್ತಮಾನ ಸಮಯ ವಿಶ್ವಡು ಚಂಚಲತೆ ಅಸ್ತವ್ಯಸ್ತ ಹೆಚ್ಚಾಪನ ಸಮಯವಾದುಂಡು. ಪ್ರಕೃತಿ ಚಂಚಲ ಅತ್ತಂಡ ಅಸ್ತವ್ಯಸ್ತವಾನಗ ಪ್ರಕೃತಿಪತಿ ಅಚಲವಾದು ಪೊಡಪುಂಡು. ಇತ್ತೆ ಪ್ರಕೃತಿಲ ಎಲ್ಲೆಲ್ಯ ಪರೀಕ್ಷೆನು ದೆತೊಂದುಂಡು. ಅಂಡ ಅಂತಿಮ ಪೇಪರ್ಡ್ ಐನು ತತ್ವದ ವಿಕರಾಳ ರೂಪ ತೋಜೊಂದುಂಡು. ಒಂಜಿ ಕಡೆ ಪ್ರಕೃತಿದ ವಿಕರಾಳ ರೂಪ, ನನೊಂಜಿ ಕಡೆ ಪಂಚ ವಿಕರಾಳ ಅಂತ್ಯಾಪುನ ಕಾರಣ ಅವುಲ ಸಹ ಮಸ್ತ್ ವಿಕರಾಳ ರೂಪ ಧಾರಣೆ ಮಲ್ಪುಂಡು. ಅವು ತಮ್ಮ ಅಂತಿಮ ಲಡೈನ್ ಮಲ್ಪುಂಡು. ಮೂಜಿನೇ ಕಡೆ ಸರ್ವ ಆತ್ಮದ ಬೇತೆ ಬೇತೆ ರೂಪ ಉಪ್ಪುಂಡು. ತಮೋಗುಣಿ ಆತ್ಮದ ಲಡೈ ಒಂಜಿ ಕಡೆ ಆಂಡ ಭಕ್ತ ಆತ್ಮೇರ್ನ ಭಿನ್ನ ಭಿನ್ನ ಆರ್ಥನಾದ ಪಂಡ ಬೇತೆ ಬೇತೆ ರೂಪದ ಬೊಬ್ಬೆಲು ಬುಳಿಪುಲು ನಾನೊಂಜಿ ಕಡೆ ಉಪ್ಪುಂಡು. ನಾಲ್ನೆತ್ತ ಕಡೆ ದಾದ ಉಪ್ಪುಂಡು ಪರತ್ ಸಂಸ್ಕಾರಗಳು ಅಂತಿಮ ಸಮಯಗಳು ಅವುಲ ತಮ್ಮ ಅವಕಾಶನು ಉಪಯೋಗ ಮಲ್ತೊಂಡು. ಒಂಜಿ ಸರಿ ಬತ್ತದು ಕುಡ ಸದಾಕಾಲಗಾದು ವಿದೈದೆ ತೊನೊಂಡು. ಸಂಸ್ಕಾರದ ಸ್ವರೂಪ ದಾದಾದುಂಡು. ಕೆಲವೆರಡ ಕರ್ಮ ಭೋಗದ ರೂಪೊಡು ಬರ್ಪುಂಡು. ಕೆಲವೆರಡ ಕರ್ಮ ಸಂಬಂಧದ ಬಂಧನದ ರೂಪೊಡು ಬರ್ಪುಂಡು. ಕೆಲವೆರಡ ವ್ಯರ್ಥ ಸಂಕಲ್ಪದ ರೂಪೊಡು ತೋಜುದು ಬರ್ಪುಂಡು. ನನ್ನ ಕೆಲವೆರಡ ವಿಶೇಷವಾದ ಜೋಕ್ಲಟಿಗೆ ಅತ್ತಂಡ ಆಲಸ್ಯತನದ ರೂಪೊಡು ತೋಜದು ಬರ್ಪುಂಡು. ಈ ರೀತಿ ನಾಲ್ಕು ಕಡೆ ಕೋಲಾಹಲದ ವಾತಾವರಣ ಉಪ್ಪುಂಡು. ರಾಜ್ಯ ಸತ್ತೆ, ಧರ್ಮ ಸತ್ತೆ, ವಿಜ್ಞಾನ ಸತ್ತೆ ಬೊಕ್ಕ ಮಸ್ತ್ ಪ್ರಕಾರದ ಬಾಹುಬಲ ಮಾತಲ ಗೊಂದಲಮಯವಾದ ಉಪ್ಪುಂಡು. ಇಂಚಿನ ಸಮಯಡು ಪೂರ್ಣ ವಿರಾಮನು ದಿಯರೆ ಬರ್ಪುಂಡೆ. ಅತ್ತುಂಡ ಪ್ರಶ್ನಾರ್ಥಕ ಚಿಹ್ನೆ ಎದುರುಗು ಉಂತುಂಡು. ಇಂಚಿನಾಪುಂಡು ಅಳವಡಿಸವಣಂಚಿನ ಶಕ್ತಿದ ಅನುಭವ ಮಲ್ಪೊರ ತೂವೊಂದಿತ್ತುಂಡಲ ತೂವಂಡಂದಿ ಲೆಕ್ಕ ಕೇನೊಂದಿತ್ತುಂಡಲ ಕೇನಂದಿ ಲೆಕ್ಕ ಪ್ರಕೃತಿದ ಕೋಲಾಹಲನು ಚಂಚಲತೆನು ತೂವೊಂದು ಪ್ರಕೃತಿ ಪತಿಯಾದ ಪ್ರಕೃತಿನ ಶಾಂತ ಮಲ್ಪುಲೆ. ನಿಖಿಲ ಪೂರ್ಣ ವಿರಾಮದ ಅವಸ್ಥೆದ ಮೂಲಕ ಪ್ರಕೃತಿದ ಹೊಯ್ದಾಟನು ಸ್ಟಾಪ್ ಮಲ್ಪುಲೆ. ತಮೋಗುಣಿ ಅವಸ್ಥೆರ್ದು ಸತೋಗುಣಿ ಅವಸ್ಥೆಡು ಪರಿವರ್ತನೆ ಮಲ್ಪುಲೆ. ಇಂಚಿನ ಅಭ್ಯಾಸ ನಿಖಲೆಗುಂಡೆ. ಇಂಚಿನ ಸಮಯದ ಆಹ್ವಾನನು ನಿಖುಲು ಮಲ್ತೊಂದುಲ್ಲರತ್ತೆ. ಅಳವಡಿಸುನಂಚಿನ ಶಕ್ತಿನು ಹೆಚ್ಚಿನ ಪ್ರಮಾಣಡು ನಿಖಲ್ನ ಕೈತಲ್ ಜಮ ಮಲ್ತೊಂದೆ. ಓಂ ಶಾಂತಿ.